Hi guys, welcome back to YouTube channel. Ini saya dah wanda ink curu sari jan ka mardu bidar dan janji pondulle averodu ya paladan. Ikle onji visayala paniritte dadondu panda mulu onji place tokope ene visaya panpe ikle tuli bale poi lincha battina saadiante molto le mulu curu sariano ni puro tiarata. ಈ ಪ್ಲೇಸ್ ಇರ್ತಾವ ಜನ ಅಡಿಗೋಲ್ ಹೇದಿತ್ತು ಪೋಯ್ ಸರ್ತೆ ಮರಿ ಅಲ್ಲ ನೆಟ ಪಾರ ಒಂದು ಜನ ಅಂಚ ಅಪ್ಪೆ ಸೈಟ್ ಇತ್ತಿನ ಮಣ್ಣು ಇತ್ತು ಇಪ್ಪೆ ಸೈಟ್ ಪಾರ್ದ ನೆಟ ಪೋಪ್ಲಾಗ ಮಸ್ತ್ ಜೋಕುಲ್ ನೆಟ ಪೋಪೇರು ಚೂರು ಪೊಯ್ಯದ ಕೋಣಿ ಪೂರ ದೀದಿ ಚೂರು ಪಾಯರ ಪೂರ ಜನ ಬಾರಿ ದಾಲ್ ಇಜ್ಜಾನ್ ಕಂಗದ ಪಾಪುಡು ಪೋಂತು ಮಸ್ತ್ ಜೋಕುಂದೆ ತೋಡು ಮಾ ಫುಲ್ಲ ಮಕ್ಳ ಅಂದು ವೀಡಿಯೋ ತೋಪಾದ ಜಾತಿ ಈ ವೀಡಿಯೋ ತೋಪ ಒಂದುಲ್ಲ ಫುಲ್ ಸೈಡ್ ಪೂರ ತೋಟ ಈ ಸೈಡ್ ತೋಟ ಫುಲ್ ತೋಡು ಅಲ್ಪರ್ದಡಿಗೆ ಪುಡಿ ಪೂರ ಜಾರಿ ತೋಟ ಬಲೆ ಪೋಯ್ ಬೈಕ್ದಲ್ಲಿ ದಿಕ್ಕುವೆ ಇಡೆ ಎತ್ತಿಯ ಬೈಕ್ದಡಿ ಬೈಕೆಲ್ಲ ಕುಲ್ಲಿ ನಪ್ಪಿದಾಡ ಬಕ್ಕ ದಿಕ್ಕುವೆ ಆಸ್ಪತ್ರೆದಡಿ ಎತ್ತಿಯ ಅಲ್ಲ ಆಸ್ಪತ್ರೆ ವೀಡಿಯೋ ಮನ್ಪುಗ ನಿನ್ನೆ ಅವಳು ಆಯ್ತು ಮಸ್ತ್ ಜನ ಇತ್ತೇನೆ ಎಂಚು ಬತ್ತೆ ಸೀದಾ ಇಲ್ಲ ತಡೆ ಎತ್ತೊಂದು ಬತ್ತೆ ಇತ್ತೆ ಜೋಕ್ಲಿ ಚಾಕ್ಲೇಟ್ಲ ಅದೇತೊಂದು ಹಾಕೊಂಡು ರಿಯಾಕ್ಷನ್ ಎಂಚೆ ತೂಕ ಬಲಿ ದಾದನು ಪೂರ್ಲ ಕಾಣ ತಾರೆ ಹಿಡ್ದು ತಾರೆ ಊರು ಎಡ್ಡೆ ಕತೆ ತಿಂತೆ ಮಂಡೆ ಊರು ಅಂದ್ರೆ ಪುಣ್ಯ ಮಾರ್ರಿ ಅಣ್ಣ ತೂಕ ಬಲೆ ಜೋಕ್ಲಿ ಎಂಚೆ ಇಪ್ಪು ತೂಕ ಬಲೆ ಗೈಸ್ ಬಾಯ್ ಬಾಯ್ ಪೇಡ ನಂದೀರೆ ಗೊಂತೆಪ್ಪ ಅಂದಿ ಬೇರೆ ಮಸ್ತ್ ಚಾಕ್ಲೇಟ್ ಕಂದಿ ಒಂದು ಹಾಲಿಗೆ ಸೋನಿಗೆ ಅಪ್ಪು ಚಾಕ್ಲೇಟ್ ಇದಕ್ಕೆ ಎಂಚಾಂಡ್ರಿ ಸೂಪರ್ ಅಂಡ ಖುಷಿ ಅಂಡ ಬಾಲಕೃಷ್ಣನ ತೋಜಗ ಬಲೆ ಹೋಯ್ कृष्ण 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 करे आत्मा मेरी कृष्ण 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 करे आत्मा मेरी तुझ पे ओ कान्हा बलि बलि जाऊं सांझ सवेरे तेरे गुण गाऊं प्रेम में रंगी भक्ति में तेरी हे गोपाल कृष्ण करूं कृष्ण करे आत्मा मेरी ಕೃಷ್ಣನ ವಿಡಿಯೋ ತುಯ್ಯತ ಅವು ತೂದಾಲ್ವ ಕೆಂಕಿಲಡೆ ಎಪ್ಪುನ ಒಂಜಿ ಕೆಲವು ದೈತ ವಿಡಿಯೋ ತೋಜಾವನಿಕ್ಲೆಗ್ ಪನಿ ಪನಿ ಬರ್ಸ ಬರೊಂದುಂಡು ನೆಲ್ಲಿಕಾಯ್ತ ದೈ ಟೊಮೆಟೊದ ದೈ ಹೂ ಪೋತುಂಡು ಪದುಪೆದ ದೈ ಸೇವದ ಇಲ್ಲದ ದೈ ಉಂಡು ಬಟಾಟದ ದೈ ಕುಕ್ಕುದ ಇಲ್ಯ ದೈ ಗೊಂಡೆ ಪೂತ ಶುಗರ್ ಕೇನ್ ಕಾಟನ್ದ
ಎನ್ನ ಅಣ್ಣ ನಮ್ಮ ಜೆಲ್ಲೆ ಚಾನಲ್ ಉಂಡು ಎಲ್ಲೆಲ್ಲ ಶಾರ್ಟ್ ವಿಡಿಯೋ ಪಾಡ್ವೆ ಅವಿನ್ ತೂದು ನಿಕ್ಲೆ ಎಂಜಾಯ್ ಮನ್ಪುಲೆ ಲೈಕ್ ಕಮೆಂಟ್ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ತೂದು ಎಂಜಾಯ್ ಮನ್ಪುಲೆ ನೆಕ್ಸ್ಟ್ ಪಾಡಿನ ವಿಡಿಯೋ ಕಮೆಂಟ್ ಮಾಡಿ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ